ಹಾಯ್ ಗಾಯ್ಸ್, ಪ್ರೀವಿಯಸ್ ವ್ಲಾಗನ್ನು ನಿಕ್ಕಲು ಅಜ್ಜಿಲ್ಲದ ಹೋಮ್ ಟೂರನ್ನು ಆಲ್ರೆಡಿ ತೋದಿಪ್ಪುವರು. ಸೊ ಈ ವ್ಲಾಗನ್ನು ನಿಕ್ಲಿಗೆ ಎಂಕು ಲಾಸ್ಟ್ ಬರ್ಪಿನ ದಿನ ಒನ್ ಡೇ ರ್ಯಾಂಡಮ್ ವ್ಲಾಗ್ ಎಂಚೆತ್ತಂಡು ಎಂಕೊಲ್ 3 ಜನ ಸೇರ್ದು ಒಡೆ ಮತ ಪೋದ್ ಬತ್ತ ಈನ ಮತ ಸ್ಪೆಂಡ್ ಮಲ್ತ ಟೈಮ್ ಅನ್ಪಂದ ನಿಂಗೊಲ್ಲೊಂಟುಗು ಶೇರ್ ಮಲ್ದೆ ಮಿಸ್ ಮಲ್ಪಂದೆ ಎಂಡ್ ಮುಟ್ಟ ತೂಲೆ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇಂಚೆಲ್ಲರು ಮಾತಾಡ್ಕೊಳ್ಳಾರೆ ಅವನು ಇಜ್ಜಿ ವ್ಲಾಗ್ ಮಲ್ಪುನ ಟೈಮ್ ವ್ಲಾಗ್ ಮಲ್ಪೋಡ ಪುನತ ಅಂಚದು ತೆಮ್ಮ ತೆಮ್ಮ ಸೊ ಕಚಾವ್ದಕ್ಕೂ ಬತ್ತೀರ ಕಚಾವ್ದಕ್ಕೂ ಬತ್ತಿನ ಸೌಂಡ್ ತೊಲೆ ಅಂತ ಇಲ್ಲ ಬರ್ಬೇಕು ಕಜೋ ಕೊರುಡು ಕಜೋ ಉಂಡ ತೋಪೆ ಏನು ಜಾಸ್ತಿ ಕಜೋ ಮಲ್ದಿಜ್ಜಿ ಒಂದು ತೆಪ್ಪನ ಬೊಕ್ಕ ಸುಮಾರಿತ್ತನ ಮಾತ್ರ ಕೊರೋಡಾಕ್ಲಿ ಜಿನ ನೆರ್ಪೇರು ಸ್ವಲ್ಪ ಬರೋಲ್ಲೇ ಬೇಗ ಬೇಗ ತಿಂಡಿ ಮಲ್ಪೋಡು. ತಿಂಡಿ ಎನಿ ರೊಟ್ಟಿ ಮಲ್ತೊಂದುಲ್ಲ, ಸಜ್ಜಿಗೆ ರೊಟ್ಟಿ ಅಕ್ಕಲೆಗ್ ಮನಸ್ಸಿಜ್ಜಿಗೆ ಇನ್ನು ಈ ಪಲಾವ್ ಗಿಡದಲ್ಲ ಗೊಚ್ಚಿಗೆ ಅಂಚಾದ ನಾನು ಕೋಡಿ ಸಾಂಬಾರು ಮಂತಿದ್ದೇನ ಸಾಂಬಾರು ಮಂತ್ ಬೇಜಾರು ಮಾಡ್ಕೊಡು ಬಂದೇನು ಬಿತ್ತೆ ನಮ್ಮನ್ನ ಇಲ್ಲದಂಚು ಒಂತಂಡಲ್ಲ ಓರಿಯುಂಡ ಪಡ ಬೆಚ್ಚ ಮಂದಿಜಿಂಡ ಹಾಳಾಪುಜಿ ಬೆಚ್ಚ ಮಂದಿಜಿಂಡ ಹಾಳಾಪುಜಿ ನಮ್ಮನ ಕಡೆ ಮೂಲ ಅಂಚತ್ತು ಮಾರಿ ಬೆಚ್ಚ ಅಂತ ಮದತೆ ಹೋತುಂಡು ಸಾಕಾತ್ ಮತ್ತೆ ನಿದ್ರೆ ಮಂತದು ಒಕ್ಕವತ್ತು ಉಬ್ಬೆ ಮಳೆ ಕಂಡೆ ಫುಲ್ಲು ಒಂದು ಹಾಳಾಗ್ಬೋದು. ಈಗ ಬೇಗ ತರಕಾರಿ ಕಟ್ಟು ಮಲ್ಪೊಡು. ಮಾರ್ನಿಂಗ್ ಸಿಂಪಲ್ ಅದು ಬ್ರೇಕ್ಫಾಸ್ಟ್ ಮಲ್ಪೋಡು ಒಂದು ಪಂಡೇರು ಅಂತ ಸಿಂಪಲ್ ಅದು ಇನ್ನು ಮಲ್ಪೊಂಡು ಪನ್ನಂಗೆ ಎಂಕ್ ಮಂಡೆಗೆ ಬದ್ದಿನ ಒಂಜಿ ಸಜ್ಜಿಗೆ ರೊಟ್ಟಿ ಮಲ್ಪೋಕೆ ಆಪಂದು ಅಂಚದ ಸಜ್ಜಿಗೆ ರೊಟ್ಟಿ ಮಲ್ತೆ ಐತೊಟ್ಟಿಗೂ ಟೊಮೆಟೊ ಗೊಜ್ಜು ಐಕ್ ಕಾಂಬಿನೇಷನ್ ಅದು ಮಲ್ತಿದ್ದೆ. ಸಜ್ಜಿಗೆ ರೊಟ್ಟಿ ಮಲ್ಪೊಡಿ ಕೈಟ್ ಚಾಲೆಂಜ್ ಕೊಡ ಚಾಲೆಂಜ್ ಕೊಡ ಅವನ್ ಮರ ಚಾಲೆಂಜ್ ಇದೆಯಾ ಬೆಚ್ಚೇಕು ನೈಟ್ ಚಾಲೆಂಜ್ सांग म्हणजे आम्ही मुलांना असताना डेटच कट करता तुम्ही म्यूट केला त्याने ಅದು ಮ್ಯೂಟ್ ಮಾಡ್ತಾಳೆ ಇವಳು. ಸಜ್ಜಿಗೆ ರೊಟ್ಟಿ ಮಲ್ತಲ್ಲ ಅಕ್ಕರಿಗೆ ಸಜ್ಜಿಗೆ ರೊಟ್ಟಿ ಬಡಿಗೆ ಸಜ್ಜಿಗೆ ಮೇರೆಗೆ ವೀಡಿಯೋ ಮಾಡ್ತಾರೆ ಬಣ್ಣ ಮೊದಲು ಖಾಲಿ ಮೊಬೈಲ್ ಎತ್ತುಂಡು ಯಾವು ಅಲ್ಲ ಅಣ್ಣ ಬೇಲೆ ಬೋನಿತ್ತೇರು ಒಂದು ಖಾಲಿ ಮೊಬೈಲ್ ಎತ್ತುಂಡು. ಹಾಯ್ ಗುಡ್ ಮಾರ್ನಿಂಗ್. ಕರಿ ಸೊ ಅವಾಯ್ ಬೊಕ್ಕ ನಮ್ಮ ಲಂಚ್ ಪೂರ ಮುಗಿಪಾದು ವನಸ್ಪುರ ಆದು ಜೆತ್ತಿನಕ್ಲೆಗ್ ಲೋಕನೆಜ್ಜಿ
ಪಂಡ ಎಂಕುಲು ಟ್ರಾವೆಲ್ ಪೂರ ಮಂತ್ ಬತ್ತಿತ್ತ ಮಸ್ತ್ ಸುಸ್ತಾದಿತ್ತುಂಡು ಅಂಚಾದ ಓವೆ ಲಾಗ್ನ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ನೆಕ್ಸ್ಟ್ ಯಾನ್ ಈವ್ನಿಂಗ್ ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲ ಮೇರ್ಲ ಯಾಂಡ ರೆಡೇ ಜನ ಇತ್ತನು ಎನ್ನ ಅಣ್ಣೆ ಬೇಲೆ ಪೋದಿತ್ತೇರು ಅಂಚಾದ ಕಾಫಿ ಮಲ್ತು ಕೊರು ಒಂದು ಪಂಡೇರು ಅಂಚಾದ ಮಸ್ತ್ ದಿನಂಡು ಬ್ರೂ ಕಾಫಿ ಮಲ್ಪು ಕಾಪಂದು ಬ್ರೂ ಕಾಫಿ ಮಲ್ತೆ ಕಾಫಿ ಪಂಡ ಮಸ್ತ್ ಫೇವ್ರೆಟ್ ಬರ್ಪುನ್ ಮಾತ್ರ ಚಹಾ ನಾನು ಕಾಫಿ ಲವರ್ ಅಪ್ಪದಲ್ಲಿ ಕೂಡ ಜೆತ್ತನಾಯನ ಗಟ್ಟಿ ಜೇದಿನ ಸುಮಾರು ದಿನ ನಿದ್ರೆ ಬಂದು ಗಟ್ಟಿ ಜೋದನ ಇತ್ತಲಕ್ಕಿ ನಾನು ನೆಕ್ಸ್ಟ್ ಮೇರೆ ಕಾಫಿ ಕೊರ್ದು ಎಲ್ಲ ಕಾಫಿ ಪರ್ದು ಬಿಸ್ಕೆಟ್ ಮಾತ್ರ ತಿಂದು ಇಂಚನೆ ಜಸ್ಟ್ ಪಾತಿರೊಂದಿತ್ತ ಇಲ್ಲದ ನಮ್ಮನ ಡ್ರೀಮ್ ಹೌಸ್ ಕಟ್ಟಣ ಎಂಚೆಪ್ಪಡು ಅಂಚನೆ ಈ ಇಲ್ಲದ ಕೆಲವು ಐಡಿಯಾಸ್ ಪೂರ ಬಗ್ಗೆ ಪಾತ್ರನಿತ್ತ ಅಂಚನೆ ದುಮ್ಮು ನಮ್ಮ ಇಲ್ಲು ಕಟ್ಟಡ ಇಂಚ ಪೂರ ಕೊಟ್ಟೋಡು ಬಂದು ಇಂಚನೆ ಜಸ್ಟ್ ಪಾತ್ರನಿತ್ತ ಅದು ನಂದಿಶ್ ಬರ್ಲಾದಿದ್ದಲ್ಲ ಹಾಂ ಓ ಓ ಏನೋ ರೋಡಲ್ಲಿ ಸ್ಟ್ರೈಕ್ ಮಾಡ್ತಾ ಇದ್ದಾರೆ. ರೋಡ್ ಸ್ಟ್ರೈಕ್ ಮಾಡ್ತಂದ ಈಗಲೂ ಲೈಟ್ದಲ್ಲ ಹಾಂ ಪೂರ ಜನ ಒಂದೇ ಬಂತು ಸಿಂಪಲ್ ಆಗಿ ಶೋಕುಂಡು ಸಖತ್ ಅಂದ ಕಿನ್ನೆ ಬಂತು ನಾಯಕ್ ಕರೆಲ್ಲ ಕಡಿಮೆ ದೂರ ಲೈಕ್ ಏನೇ ಬಂತಲ್ಲ ಬಳ ಶಾರ್ಟ್ ಹಾಕರೆ ಏನೇ ಬಂತ ಯಾಕಡೆ ಮುಲ್ತಾನಿ ಆಡ್ತಾ ಇದೆ. ಕಲರ್ ಒಂದು ಇದೆಲ್ಲ ಬಿಡು ಬೇ ಹಾಂ ಜಿಂಗ್ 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 ಟ್ರ್ಯಾಕ್ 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 ಗೋಡೆ ಮಾಡವ್ರ ಹಬ್ಬ ನಮ್ಮ ಆನಿ ಬರಲ್ಲ ಒಂದು ಓಲ ಗೋಡೆ ಇತ್ತು ಜೀತ್ ಮಾಡಲ್ಲ ಒಂದು ಅದೊಂಟ ಗೋಡೆ ಹೊಡೆದಿರ ನಿನಗೆ ಸೈಪುನ್ಗೆ ಆತ್ಮಹತ್ಯೆ ಸೈತೊಂದು ತೆರಿಗೆ ಎಲ್ಲಿಂದ ಮೂಲು ಹಾಕೊಂಡು ಟ್ರೈನಿಗೆ ಇಲ್ಲಿ ಬರಕ್ಕೆ ಆಗಲ್ಲ. ನೆಕ್ಸ್ಟ್ ಬ್ರಿಡ್ಜ್ ಮಾಡ್ಬಿಡ್ತಾರೆ ಮೇಲೆ ಫುಲ್ ಮುಚ್ಚಿಬಿಡ್ತಾರೆ ಇದು. ಹೌದಾ ಇಲ್ಲಿ ಜಾಸ್ತಿ ಜನ ಆತ್ಮಹತ್ಯೆ ಮಾಡ್ತಾ ಇದ್ರು. ಹೌದಾ ಇಲ್ಲಿಂದಾನೆ ಬಂದು ಇಲ್ಲಿ ಸಾಯ್ತಾ ಇದ್ರು. ಎಲ್ಲಿಂದ ಬೆಂಗಳೂರಿಂದ ಕಡೆ ಅಲ್ಲೆಲ್ಲ ಹೊರಗಡೆ ಇರೋರು ಮಂಡ್ಯದೆಲ್ಲ ಇರೋರು ಲೋಕಲ್ಗಳು ಬಂದು ಇಲ್ಲಿ ಆರಾಮಾಗಿ ಸಾಯ್ಬೋದಲ್ಲ. ಓಡಾಡಲ್ಲ ಕತ್ಲೆ ಅದಕ್ಕೆ ಕಂಟ್ರೋಲ್ ಮಾಡಾಕೇನೆ ಗೋಡೆ ಹಾಕ್ಬಿಡ್ತಾರೆ ಅಲ್ಲ. ಈಗ ಕಂಪ್ಲೀಟ್ ಮಾಡ್ತಾರೆ. ಇಲ್ಲಿ ಇನ್ನು ಕಟ್ಬೇಕಲ್ಲ ಇನ್ನು ಕಟ್ಬೇಕು. ಅಲ್ಲಿ ನಾನು ಫುಲ್ ಕಟ್ಬಿಡವ್ರೆ. ಓ ಇಷ್ಟು ಗ್ಯಾಪ್ ಹೋಗುತ್ತಲ್ಲ. ಮುಂಚೆ ಎಷ್ಟೇ ಇರ್ತದೆ ನಾವು ಹಿಂಗೆ ಬಂದು ಹಿಂಗೆ ನೆಕ್ಸ್ಟ್ ಬರೋಷ್ಟಲ್ಲಿ ಫುಲ್ ಕಂಪ್ಲೀಟ್ ಇದು. ಏ ಬ್ರಿಡ್ಜ್ ಮೇಲೆ ಓಡಾಡ್ಬೇಕು. ಬ್ರಿಡ್ಜ್ ಟ್ರೈನ್ ಬರೋದು ಇಜ್ಜಿನ ಟ್ರೈನ್ ತೋರಿಸ್ಬೋದಲ್ಲ ಗೈಸ್. ನಮ್ಮದು ಬರ್ನಾಗೊಂಡದ ಸುಮಾರು ಜನ ಅಫಿಷಿಯಲ್ ಏರಿಯಾದೊಂದು ಮಸ್ತ್ ಕ್ಲೀನ್ ಇಟ್ಕೊಂಡ ಒಂದು ಅಫಿಷಿಯಲ್ ಏರಿಯಾ ಒಂದೊಂಚೂರು ಕ್ಲೀನ್ ಪೂರ ಕ್ಲೀನ್ ಇಪ್ಪು ಏರಿಯಾ ಪೂರ ಸೋನು ಎಣ್ಣೆನ ಪೂರಿ ಪೂರಿ ಬೋಡೈತೆ ಶಾವಿಗೆ ಸೇಮ್ ಟೇಸ್ಟ್ ಮಂಬ್ಲೆ ಸೂಪರ್ ಉಂಡು. ಬಾತು ಪಲಾವ್ ಮತ್ತು ಗೆತ್ತೊನ್ನು ಬಿಡುದು ನಮಗೆ ನಮ್ಮದು ಐದು ಜನ ಒಳ್ಳೆದುಲೆ ಆರು ಜನ ಒಳ್ಳೆ ನಾನು ಸಾವಿಗೆ ಅದೇ
ಇದು ಫುಲ್ ಅಂಡ್ ಗೋಬಿಲ ಸೇಮ್ ಎಂಕುಲು ನೈಟ್ ಡಿನ್ನರ್ಗ್ ಪಿದೈಪೋದಿತ್ತ ಸೊ ಯಾನ್ ಕಾಂಡೆ ಅಂಚನೆ ಮಧ್ಯಾಹ್ನ ಪೂರ ಲಂಚ್ ತಿಂಡಿ ಪೂರ ಮಲ್ತಿತ್ತದ ಅಂಚ ಎಂಕುಲ ಸುಸ್ತಾತುಂಡು ಸೊ ನೈಟ್ ದಾಲ ಮಲ್ಪೊರ್ಚಿ ಪಂಡೆರ್ ಎಂಕುಲು ಪಿದೈಪೋದು ತಿನ್ಕ ಪಂದ್ ಅಂಚನೆ ಅಲ್ಪದ ಸ್ಟ್ರೀಟ್ ಫುಡ್ ಪೂರ ಎಂಚ ಇಪ್ಪುಂಡು ಪಂದ್ ತುಕಂದ್ ಎಂಕ್ಲೆಗ್ಲ ಒಂಜಿ ಉಂದಾಂಡ್ ಅಂಚ ಪಿದೈಪೋದಿತ್ತ ತಿನ್ರೆಗೊಂದು ಎಂಕುಲು 2 ಜನ ಸೇಮಿಗೆ ತೊಂಡ ಮೇರ್ ಪೂರಿ ಬಾಜಿ ಪೂರ ತೊಂಡೆರ್ ನೆಕ್ಸ್ಟ್ ಅವಾಯ್ ಬೊಕ ಮೂಲ್ ಫೇಮಸ್ ಐಸ್ ಕ್ರೀಮ್ದ ಒಂದುಂಡು ನಮ್ಮನ ಅಂಚದ್ ನಮ್ಮ ಬತ್ತಿನ ಪಗ ಪೂರ ಅಡೆಗೆಲೆ ಸೊಂಪೊಪ್ಪೆರ್ ಅಲ್ಪ ಮಿಸ್ ಮಲ್ಪಂದೆ ಒಂಜೊಂಜಿ ಫ್ಲೇವರ್ ಪ್ರತಿ ಸರಿ ಬರ್ನಗಲ ತಿನ್ಪ ಬಟ್ ರೇಟ್ ಮಾತ ಕಾಸ್ಟ್ಲಿ ಆದಿತ್ತುಂಡು 70 ರೂಪಾಯಿ 80 ರೂಪಾಯಿ ಇಂಚ ಮಾತ ಉಂಡು ಒಂಜೈಕ್ ಆಂಡಲ ಐತ ಟೇಸ್ಟ್ ಮಾತ ಫ್ಲೇವರ್ ಮಾತ ಮಸ್ತ್ ಸೂಪರ್ ಆದಿಪ್ಪುಂಡು ಐಡ ಬತ್ತನ ಮೇರ ಅಡೆಗೆಲೆ ಸೋಪುನ ಮಾತ್ರ ಬುಡ್ಪುಜೆರ್ ಪ್ರತಿ ಸರಿಲ ಅಲ್ಲೆ ಸೊಂಪೊಪ್ಪೆರ್ ಎಂಕ್ಲೆಗ್ ನೆಕ್ಸ್ಟ್ ಅವಾಯ್ ಬೊಕ ನಮ್ಮ ಪಿದಾಡ್ನ ಟೈಮ್ ಬತ್ತಂಡು ಅಂಚದು ರಾತ್ರಿ 9 o'clock ನಮಗೆ ಬಸ್ ಸಿಕ್ತಂಡು ಅಂಚನೆ ಬುಡ್ರೆಗ್ ಬಂದು ಬರಿತಿಲ್ಲದ ಅಣ್ಣ ನಕ್ಕುಲು ಪೂರ ಬತ್ತಿತ್ತೇರು ಅಂಚದು ಅರೆ ಅಕ್ಲೆ ಪೂರ ಬಾಯ್ ಪಂದು ಸೊ ನೆಕ್ಸ್ಟ್ ನಮ್ಮ ದುರ್ಗಾಂಬ ಬಸ್ ಬುಕ್ ಆದಿತ್ತಂಡು 2 ಜನಕ್ಕೆ ಅಂಚದು ವೆಯ್ಟ್ ಮಲ್ತೊಂದಿತ್ತ ಬಸ್ಸಕ್ಕೆ ಬಂದು ಫೋಕಸ್ ಆದಿಜ್ಜಮ್ಮ ಬಾಯ್ പോയി ബസ് ടൂർ മിനിമൽ ಬಸ್ ಇಡ್ತೊಲೆ ಎಂಕುಲ್ ಗುಡಿಯಡೆ ಏರ್ಲೈಜಿ ನಾನು ನೀತಿ ಪೂರ್ತಿ ಇದೇ ಕುಂತಿಂದ ಪಂಡ ಎಂಕು ಉದ್ಬತ್ತಿದ ಸ್ಮೆಲ್ ಅವನಿಜ್ಜಿ ಭಯಂಕರ ನಿಕ್ಕುಲು ಇನ್ನೊಂದಿಪ್ಪು ಮೊಲೆದಾನ ಅಂಗಿಜ್ಜ ಒಂಜಿ ಅಂಗಿ ಪಡೊಂದು ತಿರ್ಗೊಂದುಲ್ಲೊಲು ಪೂರ ಕಡ್ಡೆಕ್ಲ ಪಂದ್ ಆ್ಯಕ್ಚುಲಿ ದಾದಾತನ ಪಂದ ನಮ್ಮ ಮ್ಯಾರೇಜಿಗೆ ಪೂರ ಟ್ರೆಡಿಷ್ನಲ್ ವ್ಯಾರನ್ನು ಪಸಂಪೋತಿನಿ ಟ್ರೆಡಿಷ್ನಲ್ ಡ್ರೆಸ್ಸನ್ನು ಅಂಚದು ಸ್ಯಾರಿ ಅಂಚನೆ ಚೂಡಿ ಉಂದೇನು ಪೂರ ಪಸಂಪೋದಿತ್ತನ ಕುಡ್ತಾ ಮಾತ ಮಲ್ಲ ಮಲ್ಲ ಅವೇನು ಇಂಕ್ ದಾದನ ಪಾಡ್ರನ ಉದರ್ಸಿನಂಡು ಬೊಕ ಡೈರೆಕ್ಟ್ ಬಸ್ ಕುಲ್ಲುಂಡ ಸೀದಾ ನಮ್ಮ ಕಾರ್ಲ ಪೋದು ಬೈಕ್ ನಮ್ಮ ಡೈರೆಕ್ಟ್ ಇಲ್ಲಗೆ ಪೋಪುನು ಸೊ ಅಂಚದು ಕೂಡ ಅಂಗಿದೆತ್ತದು ಪಾಡ್ದು ಕೂಡ ಪ್ಯಾಕಿಂಗ್ ಪೂರ ಮಲ್ತಿಪ್ಪುವತ ಅವೇನು ಕೂಡ ದೆಪ್ಪರ ಆಪುಜಿ ಅಂಚದು ಅವೆನಿ ಅಂಗಿ ಅಡ್ದದು ಬೊಕ್ಕ ಅವೆನಿ ಪಡೊಂದು ಇಲ್ಲಾಗ ಪೋತಿನ ಹೆಂಗೆ ಮೈಸೂರು ಪೋನಾಗಲ್ಲ ಅತ್ತೆ ಮಸ್ತ್ ಡಿಸಪಾಯಿಂಟೆಡ್ ಆದಿತ್ತು ದಯಕ್ ಪಂಡ ಡ್ರೆಸ್ದ ಬಗ್ಗೆನೇ ಡಿಸಪಾಯಿಂಟೆಡ್ ಆದಿತ್ತು ನಲ್ಲ ಎಡ್ಡೆ ಡ್ರೆಸ್ ಮಿನಿ ಅನ್ಪತ್ತೊಂಬತ್ತಿತ್ತುಂಡ ನಲ್ಲ ಎಡ್ಡೆ ಲಾಗ್ ಮಲ್ದೊಲಿ ಬಂದು ಎನ್ನೊಂದಿತ್ತೆ ಸೊ ದಾದಲ ಮನ್ಪರ ಅಪ್ಪಜಿ ನಮ್ಮ ಟ್ರೆಡಿಷ್ನಲ್ ವ್ಯಾರನೆ ಪತೊಂಪೋದಿತ್ತ ಸೊ ನಮ್ಮ ಟ್ರಾವೆಲ್ ಮನ್ಪನಾಗ ಪರ ಅಂಚಿತ್ನ ಡ್ರೆಸ್ ಪಡೊಂಪೋರ ಅಪ್ಪಜಿ ಬೊಕ್ ಮಸ್ತ್ ಶೆಕೆ ಇತ್ತನತ ಅಂಚೆದು ಅಂತ ಅವಾಯ್ಡ್ ಮಂತೆ ಸೊ ಎಂಕುಲ್ ಮಾರ್ನಿಂಗ್ 8 o'clock ಬತ್ತ ಸೊ ಅವಾಯ್ ಬೊಕ್ಕ ಎಂಕಲ್ಲ ಸೋನಕಲ ರಿಯಾಕ್ಷನ್ ಎಂಚೋಂಡು ಬಂದು ತೂಲೆ ಈ ವಿಡಿಯೋ ಎಂಡ್ ಮುಟ್ಟ ತೋಲೆ ಸೊ ಯಾನ್ ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಂತೊಂದುಲ್ಲ ಏರ್ ಮತ್ತೆ ವಿಡಿಯೋ ತೂಯರು ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ನಿಗಲ ಫ್ರೆಂಡ್ಸ್ಗೆ ಅಂಚನೆ ಒಂಜಿ ಲೈಕ್ ಕೊರ್ಪುನ ಮಾತ ಮದ ಪೊಡ್ಚಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸೋನು ನಕಲ ರಿಯಾಕ್ಷನ್ ತೂಪುನ ಮಾತ ಮದ ಪೊಡ್ಚಿ ಶಾರ್ಟ್ಸ್ ಅಪ್ಲೋಡ್ ಒಂದಿಚ್ಚಿದ ಅದನ್ನು ವಕಲನೆ ಫಾಲ್ಟ್ ನಾನು ವಿಡಿಯೋ ಮಲ್ಪನ ಕಾರಣ ಒಂಜಿ ಎನ್ನ ಜೋಕುಲು ಒಲ್ಲಿರು ಕಿದ್ರೆ ಮರ ಬಾಬೂಸ್ ಕಿದ್ರೆ ಡುಂಗ್ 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 what is this? What is this? You are looking not good. What is this? You are not looking good, Sonu. Shonu. Yeah.